ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತಗೊಂಡುಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ತಲೆ ಕ್ಷೀರ ಮಲ್ದಿನಿ ಬೊಕ್ಕ ಏನ ನಟ್ಟಿಲ್ಲ ಅವಡು ನಟ್ಟಿಲ್ಲ ಟೊಮೆಟೊ ಸಾರು ಬೊಕ್ಕ ಕೋಬಿದ ಬಾಜಿ ಮಲ್ಪೊಡು ಬಂದುಲ್ಲೆ ಇನಿ ಷಷ್ಠಿ ಸುಬ್ರಹ್ಮಣ್ಯ ಷಷ್ಠಿನಿ ಅದು ಟೊಮೆಟೊ ಸಾರು ಬೊಕ್ಕ ಕೋಬಿದ ಬಾಜಿ ಮಲ್ಪೊಡು ಅದಲ್ಲ ಇಚ್ಚಿ ಷಷ್ಠಿ ಕೋಡೊಂದು ಇತ್ತೇನೆ ಏರ್ಲ ಕಂಪನಿ ಇಜ್ಜಿ ಪೊರೆ ஒரு ಏರಿಯಾ ಪೊರೆ ಬೇಜಾರು ಹಾಕೊಂಡು ಅಂಚಕ್ಕೆ ಒಂದಿಚ್ಚಿ ಕ್ಯಾಬೇಜ್ ಸುಕ್ಕ ಮಲ್ದೆ ಟೊಮೆಟೊದ ಸಾರು ಮಾರಾಣಿ ಜೇದಿನಿ ಪನ್ಪದನೆ ಪಲ್ಲ ವಿಡಿಯೋ ನಿಂಗಲ ತೋಜವೆ ಏಕೆ ಸಿರ್ತು ಜೊಪ್ಪರ ಪೂಜೆ ಮಲ್ಲ ರಾಣಿ ಲಕ ಮಿರ್ಚೆ ಇತ್ತೆ ಅನ್ಲ ಮಾಮಿಲ್ಲ ಜಾರ್ಗೆ ಕೊಯ್ರೆ ಪೋಂದುಲ್ಲ ಅರಮೆಲ್ಲ ಕೋಲ್ ಕನ್ಪೆ ಬಂದಿರು ಪಾತಾರೊಂದುಲ್ಲೆರ್ ತಿಂಕ್ ಜಾರಿಗೆ ಕೊಯ್ಯರ ಆಪಂಡಜ್ಜೆ ಗೊತ್ತಿಜಿ ಪೋಯಿ ಬಂಡೆ ಮುಂದಿನಿಂದ ಮಾಮಿಯವರು ಬಾಲ್ದಿ ನಾನು ಇಟ್ಕೊಂಡದ್ದು ಅವರು ತೊಡಂಕಿ ಇಟ್ಕೊಂಡು ಹೋಗ್ತಾ ಇದ್ದಾರೆ. ಹಿಂದಿನಿಂದ ನಾನು ವಿಡಿಯೋ ಮಾಡ್ತಾ ಹೋಗ್ತಾ ಇದ್ದೇನೆ. ಪಜೀರ್ನಲ್ಲಿ ಹೋಗ್ಲಿಕ್ಕೆ ಹೆದರಿಕೆ ಆಗ್ತದೆ. ಹಾದಿಯಲ್ಲಿ ಪಜೀರ್ ಉಂಟು. ಹೋಗುವ ನೋಡಿ ಜಾರ್ಗೆ ಮರ ಕೊಯ್ತೇವೆ. ಈಗ ಜಾರಿಗೆ ಎಷ್ಟು ಕೊಯ್ತೇವೆ ಅಂತ ಕೊಯ್ದ ನಂತರ ತೋರಿಸ್ತೇನೆ ನಾನು ನಿಮಗೆ. ಎಲ್ಲ ಪರಂದು ಉಂಟು ಒಂದೊಂದು. ಈ ಸಲ ಜಾರಿಗೆ ಇಲ್ಲಂತೆ. ಜಾರಿಗೆಲ್ಲ ಕೆಳಗೆ ಬಿದ್ದಿದೆ. ಬೆಜ್ಜುವ ಕೆಳಗೆ ಬಿದ್ದಿದೆ. ಪೊಯ್ಯಪ್ಪ ಪೂರ ಬೂರ್ದ ಹಾಲಾತ. ತಿಂತೀನಿ ನಾನು. ತೋಡಿನ ಬದಿಯಲ್ಲಿ ಉಂಟು ನಮ್ದು ಜಾರಿಗೆದ ಮರ. ಕೊಯ್ಪೆ ಜಾರಿಗೆ ಏತ್ ಕೊಯ್ಯ ಬಂತು ಜಾವೆ ಮರ್ಯಾದೆ ಹೊಡ್ತಿಡು. ಒಂಜಿ ಬಾಲ್ದಿ ಕೊಯ್ಯೆ ಎಂಚಲ ಸಾಕಾಣ್ ಮಾತ್ರ ಹೆಂಗೆ ಜಗ ಬರೋಂದುಂಡು. ತೊಡಂಗ್ ಸರಿ ಇಜ್ಜಿ ಕೊಯ್ಯರೆ ಗೊತ್ತಿಜ್ಜಿ ಬಂದು ಗೊತ್ತಿ ತೊಡಂಗ್ ಸರಿ ಇಜ್ಜಿ ಅಂಚದಾಜಿ ಇತ್ತಂಜಿ ಮಲ್ಲ ತುದ ದಾಂಟ್ರ ಉಂಡು. ಇಂಕ್ ತುದತ್ಲೆ ತುದೆತ್ತು ತೋಡು ಪಂಪಿನುಂಚಿ ಕಿಂಗಿಂಜ ಮೀನುಂಡು ಮಾತ್ರ ನೆಟ್ಟಿದ್ದೆ. ಮಸ್ತ್ ಮೀನುಂಡು. ಕಿನ ಮೀನು ಇತ್ತೆ ಈ ತಾರ ಇವ್ರದನ್ನ ತೂವರೆ ಉಪ್ಪಿ ತಿಮ್ಮರೆ ತುಲೆ ಏತುಂಡು ಅದೊಟ್ಟು ಅದೇ ನಚ್ಚಿಗೆ ಉಳ್ಳುಂಡು. ಸರ್ಪನ ಜಾಗ್ರತೆ ಪಡ್ತುಂಡ. ತಿಮರೆ ಬರ್ಪುಜಿ ಕಾಲೀರೆ ಬರುನುಂಡು. ತಿಮರೆದ ಕಾಲೀರೆ ಒಂದ್ಪರವಲ್ಲಿ ಕಂಡದೊಟ್ಟು ಮಲ್ಪೋಡು ಚಟ್ನಿ ಅದ ಗೆಡ್ಡೆ ಅವತಿ ನೋಡಿಗೆ ಈರೆ ಮಾತ್ರ ಪೂಜಿ ಇಲ್ಲ ಕಾಂಡೆ ಬರ್ತಲೆ ದೆಂಬುಲುಂಡು. ತುದೆ ಪಿರ ದಾಂಟು ಚಾ ಖಾಲಿ ದಾಂಟು ಬರ್ತುಂಡ ಪಿರ ಪೋರೆಂಡು ಮಾತ್ರ ಕಾರ್ ಜಾಲೆ ಬರ್ಕೊಂಡು ಜಾಲ ಪೂಜಪ್ಪ. ಮಸ್ತ್ ಕಾರ್ ಜಾಲೆ ಬರೋಂದುಂಡು. ಒಂದು ನಾಚಿಗೆ ಬಣ್ಣುಡು. ಮೀನು ಮಸ್ತ್ ಇತ್ತು. ಮಾಮಿ ನೀರು ಕಲಂಕ ಮಾಡ್ತೀರ ತೋಜಿ ಜಾರಿಗೆ ಅರ್ಧ ವೇಸ್ಟ್ ಆಗ್ತದೆ ಬಿದ್ದು. ಚಲೋ ಪೋಯಿ ಬಾಲ್ದಿ ಪತನ್ಗ ಪೋಯಿ
ಮೇರೆ ಇದ್ದೋ ಬಿದ್ದಾಡ್ತೀನಿ ಯುದ್ಧ ಯಾನು ಬಾಲ್ ದಿವಸ ಒಂದು ದೂರ ಬಿದ್ದಾಡ್ತೀನಿ मेरना पीरियड पुप्पिन बारी डेंजर मेरे थोड़ा अंक तागा उंदी पुप्पिन इनकी अय्यप्ಪ ಬಾಲ್ದಿಡುವಂತೆ ಮಣ್ಣು ಪಡಿಯೇ ತಿಮರ ಗಿಡ ಕಂದಿತ್ತು ತಿಮರ ಗಿಡ ನಡ್ಕ ಕಂದಿತ್ತು ನಡೆದು ಹೋಗೋದು ಜಾವೆ ನಡೆಯೋದು ಉದ್ದಿನ ಎಡ್ಡ ಜೂ ಆತಂದು ನಾನು ಒಂದಿಗೆ ಓಡಿಂಚಾತಂದು ಧನಿಯಾ ಅವನ ಮಾಮಿ ಏನಂದು ಕೂಡ ತೂವರು ಗೊತ್ತಿಲ್ಲ ಖಾಲಿ ಬೇರು ನಡ್ತೀನಿ ನಾನು ಹೋಗ್ತೀನಿ ಇತ್ತ ಮೀದು ತರ ದೆಕ್ಕದು ಪೂರ ಬರ್ತೀನಿ ಅಂದ್ರೆ ಇದು ಏನಂದ್ರೆ ಬೆಜಕಾಯಿ ಅಂತ ಇರುತ್ತೆ ಜಾರಿಗೆ ಕೊಯ್ಯರೆ ಪೋದು ಮಸ್ತ್ ಮೀಲ್ಚು ಚಿಂಡು ಅಂಚ ಮೈ ಪೂರ ಕಿರ್ಮೋದಿತ್ತು ನನಗೆ ಬೇಗ ಮೀದು ಪೂರ ತರ ದೆಕ್ಕದು ಕುಲ್ಲಿನಿ ಎನ್ನ ಒಂದು ವಿಡಿಯೋ ನಿಗಳಿಗೆ ಇಷ್ಟ ಒಂಚೂರು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತಗೊಂಡಿಲ್ಲರ ಅಗಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.